Hello. Hello. ರಾಜಿಯಾ? ಅಂತೆ. నా ಆಯ್ತಾ? ಓ. ಆಯ್ತಾ, ಕತೆ ಆಯ್ತಾ ಇನ್ನು? ಆಯ್ತಾ. ಫೋನ್ ಮಾಡ್ಕೋದನ ದಾನೆ ಸ್ವಿಚ್ ಆಫ್ ಮಾಡ್ತಾನೆ. ಸ್ವಿಚ್ ಆಫ್ ಆತರ ಮೂಲು ಬರ್ಸ ಮರರೆ ಮೂಲು ಚಾರ್ಜ್. ಮತ್ತೆ ಹೆಚ್ಚಿನ ವರ್ಷ ಅನ್ಲೈತೆ ಅಗ್ಲ ಮೊಬೈಲ್ ಒನ್ ಅತ್ತ ನಿನ್ನದಾನೆ ಸ್ವಿಚ್ ಆಫ್ ಆತನ. ಆಯ್ತಾ. ಆಯ್ತಾ ಒಂದೇ ನಟ ಇನ್ನು ಪೂರ ಇಂಗ್ಲೀಷ್ ಮಾತಾಡ್ತಿ ನಟ ಹಿಂಗ್ ಗೊತ್ತುಂಡು ಈ ಇತ್ತೆ ಎಂದು ಅಹಂಕಾರ ತಗ್ಲುಂದು. ಇದಾಯ್ತು ಎಂದಾಯ್ತು ಅನ್ಬಿಡು ಮೂಲು ಬರ್ಸ. ಆಯ್ತು ಮಾಡ್ಕೊಡು ಇತ್ತೆ ಅಗ್ಲು ಪೂರ ಅಗ್ಲು ಪೂರ ಮೊಬೈಲ್ ಒನ್ ಮಾಡ್ತೀರಿ ನಿಕ್ಕೊಂಜಿ ಸ್ವಿಚ್ ಆಫ್ ಮಾಡ್ತೀರಿ ನಿಕ್ ಸೆಟ್ಲ್ ಬರ್ಸ ಮಾತ್ರನ. ಸ್ವಿಚ್ ಆಫ್ అయినకి ಎಂದಾಯ್ತು ಅನ್ಕೊಡು. ಅಲ್ಲ ಬೇತಿರ್ ಒಂಜಿ ಮಿಸ್ ಕಾಲ್ ಕೊಡ್ತುಲೆ ಸರ್ ಅದು ನಿಕ್ ನಿಜವಾದ ನೆನಪಿದ್ರೆ ಕೊಡ್ತುಲೆ ಸರ್. ಇಕ್ ಅಲ್ಲಿ ಭೂತ ತಲ್ಲುಕುಲು ನಿಕ್ ಅಲ್ಲಿ ಬಾರ್ ಲಾಯ್ಕ್ ಅಂತ ಈ ಅಂಚನೆ ಕೊಡ್ತಿ ಇಂದ ಎಲ್ಲ కానీ ಏರ್ ಬೋರ್ಡ್ అయిన ಭೂತ ಆಗ್ಲಿ ಬೋರ್ಡ್ అయిన ಏರ್ ಬೋರ್ಡ್ అయిన ಗೊತ್ತಾ ನಿಕ್. ಅಂತಪ್ಪ ಗೊತ್ತುಂಡು ಮುಲು ಚಾರ್ಜ್ ಇಟ್ಟಿರ ಕೊಡೆಗನ್ಲ ಚಾರ್ಜ್ charge ಇದ್ದೆ, ಒವ್ವುಲೆಜ್ಜಿ, ಒವ್ವುಲೆಜ್ಜಿ, ಸರಿ, ಏನು ಒವ್ವುಲೆಜ್ಜಿ? ಚೂರು ಬಾಯಿ ಮುಚ್ಚಿ. ಹಾ? ಗೊತ್ತಲೇ. ಬಾಯಿ ಇಂಚಿನ ಬಾಯಿ ಮುಂಚಿನ ಇಂಚಲ ಬೆಚ್ಚ ಆಪುಂಡು ಈ ಮಧ್ಯಾಹ್ನ ಈ ಸರಿಯಾದ ಪಂಡದ ಕಟ್ ಮಲ್ದಾನೆ ಕಡೆ ಮಧ್ಯಾಹ್ನ ಆಯ್ತು ಆಟಕ್ಕೆ ಕಟ್ ಮಲ್ದಿ ಜನ ಇಂಕಲ ಬೆಚ್ಚ ಆಪುಂಡು ಏನ್ಲ ನರಮ್ಮನಿ. ಉಂದಲ. ಸರಿ, ಏನ್ ಕಟ್ ಮಾಡ್ಕೊಡ? ಕಟ್ ಮಾಡ್ತಾರೆ ಉಕ್ಕ ನಾನ ಪಾತ್ರ ಗೊತ್ತಾಪುಂಡು ಎಲ್ಲ ಬಸ್ ಈ ಗ್ಯಾರಂಟಿ ಈ ಇಂಪ. ಇದಾಯ್ತು. ಉಲ್ಲ. ಪ್ಲೀಸ್. ಹಾ ಪ್ಲೀಸ್ ಇನ್ನ ಪ್ಲೀಸ್ ಎಂಚಿನ ಪ್ಲೀಸ್ ಇಗ್ಲೇ ಭೂತ ತಲ್ಲುಗಳು ಒಂದು ಬಾರಿ ಖುಷಿ ಆಪುಂಡು ಅತನಿಗ್ಲಿ. ಐಕೆಂದನೆ ಹುಲಿ ಎದುರಿಜ್ಜಿ ಯಾನ್ ಮುಲು ಉಲ ಇಲ್ಲ. ಎದುರಿಜ್ಜಿ ಈ ಪಿರಾವುಲ್ಲ ಈ ಗೊತ್ತುಂಡು ಈ ಇಂಚಿನ ಜನಕ್ಕುಲುಂದು. ಏನು ಅಗ್ಲೇ ಪೂರ ಫೋನ್ ಮಾಡ್ತಿ ನಿನ್ನಟ ಪಾತಿರೋಡ ದಂಜು ನಗ್ಲಿ ಫೋನ್ ಮಾಡ್ತಾವಲ್ಲ ಎನ್ನಾಟ ಪಾತಿರ ನಗ್ಲಿ. ಐಕೆ ದಂಜುಗು ಫೋನ್ ಮಾತ್ರ ದಂಜತ್ತು ಕೊಂಡು ಬರ್ನ. ಹ್ಮ್ ಹ್ಮ್ ಕೊನತ್ತು ಕೊರ್ನ ಶಿವರಾಮಿ ಶಿವರಾಮಿ ಸರಿ ಶಿವರಾಮನ್ನೇ ಕೊನತ್ತು ಕೊರ್ನ ಶಿವರಾಮನ್ನೇ ಕೊನತ್ತು ಕೊರ್ನ ಅಂತ ಏನ್ ದಂಜು ರೇತದಮ್ಮ ಪಾತೆ ಗೊತ್ತುಂಡು ನಿಕ್ ಹೊರ ಕೊರ್ಲೇನು ಒಂಜಿ ಉಪಕಾರ ಮಾಲ್ತು ಕೊರ್ಲೆ ಏನು ಏನು ಬನ್ನ ದಂಜುಟ ಏರ್ತಾನ್ಲ ಒಂಜಿ ನಿಗ್ಲ ಗುರ್ತದ ಅಗ್ಲಟ ಕೊರ್ತು ರಾಜಗಿಟ ಕೊರ್ಪಾಲೆ ಏನು ನಿಕ ಆತು ನೀನು ನಿಂತಿದ್ದೆ ಏನು? ಹಲೋ. ಹಲೋ. ಬಾಯ್ ನಿರ್ಪಣ ಇದ್ದೀನಿ. ಇಜ್ಜಿ ಅನಿಖಿಲ್ ದತ್. ಮುಖ್ಯ ನಮ್ಮಟ ನನ್ನ. And sorry. ಎಂಚಿನ ಸಾರಿಗೆ ನಿಗ್ಲಿ ಫೋನ್ ಮಲ್ಪೇರಿ ಇಲ್ಲಿ ಎಂಚಿ ಸಾವುತ ಸಾರಿ ನಿಗ್ಲ. ಆಯ್ತು ಚಾರ್ಜ್ ಜಾಸ್ತಿ ಎಂತ ಆಯ್ತು ಅನ್ಕೊಡು. ಚಾರ್ಜ್ ಇದ್ದಾಗ ನಿಕ್ಕೆ ಈ ಅಲ್ತ ಭೂತದ ಇಲ್ಲ ಬೋಲ್ಪುರ್ ಫಿದ್ದಾಡಿರತ್ತ ನಿಕ್ಕೆ ಚಾರ್ಜ್ ಓಲಾನ್ ಲಾಪ್ ಅಲ್ಲಿ ಕರೆಂಟ್ ಉಂಡ. ಏನು ಎಕಡೆ ಚಾರ್ಜ್ ಕೊಡ್ತೆ ಕರೆಂಟ್ ಇಜ್ಜಿ. ಈ ಎಕ್ಕಡೆ ಚಾರ್ಜ್ ಕೊಡ್ತಾనంది ಈ ಗೊತ್ತುಂಡು ಈ ಚಾರ್ಜ್ ಕೊಡ್ತಾనంది. ಏನು ಮಧ್ಯಾಹ್ನ ಮೂರು ಗಂಟೆ ಕೊರ್ನಲ್ಲ 5 ಗಂಟೆ. ಮಧ್ಯಾಹ್ನ ಈ 3 ಗಂಟೆ ಅಂತ ಅಂತ 5 ಗಂಟೆಗೆ ಗೊತ್ತುಂಡು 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 ಈ ಕರೆಂಟ್ ಎಲ್ಲ ಬಾಧಿ ಆತ. ಕರೆಂಟ್ ಬರೋದು ದುಡ್ಡು ಇಚ್ಚಿಂದೆ. ಅನ್ನರ ದುಡ್ಡು ಭಯಪಡು. ಜೋರುಂಡು ಎಲ್ಲ. ಮಾಂಡ್ ಸರಿ. ತಂದು ವಾಪಸ್. ಸರಿ ಸರಿ ಏನು ದುಡ್ಡಿ ಜೀವನ್ನೇ ಒತ್ತು ಅಂದೆ ಸರಿ ಆಯ್ತು ದುಡ್ಡಿ ಜೀವನ್ನೇ ತೊಂದರೆ ಇಜ್ಜಿ ದುಡ್ಡು ಏಟ ಇತ್ತೆ ನಟ ಇಜ್ಜಾತನೆ ಎನ್ನಾಟ ಬಂಡೆ ಸರಿ ಇನ್ನಟ್ಲ ಇಜ್ಜಿ ಸರಿ ತೊಂದರೆ ಇಜ್ಜಿ ಮಲ್ಲ ಅಂತ ಈ ಫೋನ್ ಮಲ್ಪೊಡ್ಚಿ ರಾಜು ಈ ಮೆಸೇಜ್ ಅನ್ನು ಮಲ್ಪೊಡ್ಚಿ ನಿಕ್ ಮೆಸೇಜ್ ಫ್ರೀ ಗುಣ. ಫೋನ್ ಮೊನ್ನೆ ಎಂಚದೇವ್ರೆ ನಮ್ಮ mobile switch off ಆಯ್ತಂದೆ. ನಿಕ್ ಸವಿತಾ ಅಗ್ಲು ಮುಗ್ಲು ಒಂದು ಪೂರ ಗುರ್ತೋ ಸುಜಾತ ಒಂಜಿ ಮಾತ ಗುರ್ತೊಲ್ಲೆ ನಿಕ್ ಅಗ್ಲಿರ್ದ ಒಂಜಿ miss call message ಗುರ್ತೊಲ್ಲೆ ನಿಕ್ ಈ ದಾಯಿಂಚ ಮಲ್ಪೊಡು. ಅಲ್ಲಿ ಪೋತಲೆ ಇಲ್ಲ ಅಡಿಗೆ. ನಾಲ್ ಪೋತಾವಂటే ಈದಾಯ್ತೆ ಅಡಿ ಬೂತ ಅಡಿ ಬೂತ ನಿನ್ನ ನಡಪುಂದಿಲ್ಲ ಅಡಿ. ಅವು ಸರಿ ಕಟ್ ಮಾಡ್ಕೊಡೇನು ಪೋಪೆ. ಬೈದ ಈ ಪೋರಿದ್ದಿ ಈ ಲೊಟ್ಟೆ ಹುಡುಗುನ ಕಟ್ ಮಾಡ್ಬಿಡ್ತಿ ಕಟ್ ಮಾಡ್ತಾರೆ ದಂಜಿಟ ಬಾತಿರಂತ ಇತ್ತು. ಆಯ್ತಾ. ಹ್ಮ್? ಪ್ಲೀಸ್. ಮತ್ತೆ ಇಂದ ಒಂಜಿ ಶಿವರಾನ್ ಒಂಜಿ ನೆನಪಾನ್ಲ ಬೂಡ್ರಾಜಿ ದಾಯಿಂಚ ಮಲ್ಪಿ ಹ್ಮ್ ಪಾಪ ఆయన ದಂಜಿಟ ಏನು ಏತು ಗಮ್ಮೆ ಬಾಟಿ ಗೊತ್ತಿಲ್ಲ. ಕೇನ್ಲೆ ಯಾನ್ ಡೀಸೆಂಟ್ ಇಜ್ಜಿ ಪಂಟ ಮುಳು ಮನೆ ಜನ ಉಲ್ಲೇರ ಕೇನ್ಲೆ ಏತ್ ಡೀಸೆಂಟ್ ಉಲ್ಲೇನ್. ಈ ಡೀಸೆಂಟ್ ಉಲ್ಲ ಈ ಡೀಸೆಂಟ್ ಕಂಡವಟ ಇಲ್ಲ ಈ ಡೀಸೆಂಟ್ ಇದ್ಯಾದನೆ ಪೋಯಿ ಮನಜನ್ ಏರು ಮನಜನ್ ಏನ ಆಯಿ ನಮ್ ಕುಂಬಾಟ ಏನ. ಅಂದ್. ಹಾ ಮಾಂತ ಡಿಸೈನ್ ತಗ್ಲಿ ಅಗ್ಲ ಇನ್ನೂ ಉತ್ತು ಸೇರ್ದ ಮಾಂತ ಡಿಸೈನ್ ತಗ್ಲಿ ಡಿಸೈನ್ ತಗ್ಲಿ ಇರುತ್ತೆ ಅದು. ನಿಕ್ಲ ಫ್ರೆಂಡ್ ಅತ್ತ ನಿಕ್ಲಿಗೆ ಪನೇರೆ ಅಂತ. ಹ್ಮ್ ಬಂದ್ಬೇರು ಪೂರ ಒಂಜಿ ದಾಯಿಂಚ ಮಲ್ಪೊಯಿ ನಿಜವಾದ ನಿಕ್ ದಾಯ್ತ ನಿಕ್ ಏನು ಬೋಡ್ತಿಂದ ಅಪ್ಪುಣ ಬೋಡ್ತಿಂದ ಅಪ್ಪುಟ ಪನ್ನಿ ಏನು ಫೋನೇ ಅನ್ಸುತ್ತೆ ನಿಕ್ ತಗಲ್ನ ಅನ್ಸುತ್ತೆ ಹ್ಮ್ ದಾಯ್ತ ಪನ್ನಿ ಸರಿ ಆಯ್ತು ಬನ್ನಿ ಏನು ಧರ್ಮ ಅನ್ಲ ದಂಜಿನ ಅಗ್ಲಿ ಫೋನ್ ವಾಲ್ತ ನಿನ್ನಕ ಕೊರಿಯಾರ ಅಗ್ಲಿ ಪ್ರಸನ್ನ ಫೋನ್ ವಾಲ್ತೆ ಪ್ರಸನ್ನ ಫೋನ್ ವಾಲ್ತಾನ ಆಯಿ ಪಾರ್ವತಿ ಆಯ್ತು ಆಯ್ ಬಂಡಿ ಏನ್ ರಾಜೀಟ ಬಾತಿರ್ ಜನ ಹೆಂಗ್ ಗೊತ್ತಿದ್ದಿ ಈ ಕತೆ ಅಂತಿ ಹಾ. Hello hello. Hello. ಏರ್ತ ಬತ್ತೇರ್ ನೀ ಏರ್ತ? ಏರ್ಟೆಲ್ ಇಜ್ಜಿ. ಏರ್ ಮರ್ಲು ಬತ್ತೇರ್ ವಿಜಯನಟ. ಇಜ್ಜಿ ಏನತ್ತ ಮೂಳು ಇಜ್ಜೇರಾ ಸುಧಾಕನಕ್ಲೇರು ಸುಂದರಕನಗ್ಲು ಕುಮ ಕುಮಾರಕನಗ್ಲೇರು. ಈ ನಿಜವಾದ ರಾಜು ಏನ ಸಾಯ್ತಿ ಈ ದಾನ ಲಾಪ ಈ ನಿಜವಾದ ಈ ದಾಯಿಂಚ ಮಾಲ್ಪು ಹಕ್ ದಾಯಿ ದಾಯಿತ ನಿಕ್ಕ ದಾಯಿತ ಏನಿದೆ ದಾಯಿತ ಮಾಲ್ತ ಏನಿದೆ? ದಾಲ ಮಲ್ತಿಜ್ಜರ. ಏನಿತ್ತೆ ದಾನ ಎಲ್ಲ ತಪ್ಪು ಮಾಡ್ತೇನೆ ನಿಕ್ಕ ಏನಿತ್ತೆ ನನ್ನ ಬಿಡ್ದು ಬೇತೆ ಏರನಲ್ಲ ಪೊನ್ನುಲೆನ್ ಲವ್ ಮಾಡ್ತೇನಾ ಅದು ಬೇತೆ ಪೊನ್ನುಲ್ ಪೋಯೇನಾ? ಇಜ್ಜಿ. ಅದು ದಾನ ಎಲ್ಲ ಮಾಡ್ತೇನ? ಇಜ್ಜಿ. ಈ ಇಚ್ಛೆ ಮಾಡ್ತಾರೆ ಈ ಅನ್ನ ಇಲ್ಲಲೇ ಇರ್ಲಿ. ಏನೇರ್ನೋಟು ಪೋಯೇನಾ? ಈತೆ ಏರ್ನೊಟ್ಟುಗ ಪೋಯಿನ ಈತೆ ಲಿಪ್ಪುನ ಪಾತೇರ್ನ ಐಜಿನ ಸೇವನ್ನ ಬುಕಾಲಜಿ ಈತೆ. ಅಲ್ಲಿ ಈ తెలిಪುಜೆ ಈ తెలిಪುಜೆ ಈ ಏರಿಯಾ తెలిಪು ಏನ್ ಗೊತ್ತಿದ್ಯಾ ಈ తెలిಪು ಅನ್ನ తెలిಪುಜೆ ಅನ್ನಂದು ಇತ್ತೆ ಇಲ್ಲಲೇ ಇರ್ಲಿ ನಿನ್ನ. ಎನ್ನಿಲ್ಲಲು ಏರ್ಲೆ ಇದ್ದೀರಿ. ಅಜ್ಜಿಲ್ಲ ಇದ್ದೀರಾ? ಹಾ? ಅಜ್ಜಿ ಒಳ್ಳೆರು. ಅಜ್ಜಿ ಮುಲ್ಪುಳ್ಳರು. ಹಾ ಭೂತ ಏತು ಬರ್ತಾನ ಮುಗಿಕೊಂಡು. ಗೊತ್ತಿಜ್ಜಿ. ಏತು ಭೂತ ಉಂಟು ರಡ್ಡು ಭೂತ ಇದ್ಯಾ? ಹಾ ಉಂಡು. ಹಾ ಬೊಲ್ಪು ಆಪುಜ ಮುಗಿನಾ? ಇಜ್ಜಿ ಇಜ್ಜಿ ಬೇಗ. ಇಲ್ಲ ಅಮ್ಮ ಒಳ್ಳೆರು. ಅಮ್ಮ ಉಳ್ಳೇರು. ಒಳ್ಳೆರು. ಮೂಲು ಉಳ್ಳೇರು. ಮೂಲು ಉಳ್ಳೇರಂಟ ನಿನ್ನ ಐತೆ ಇದ್ದೀರಿ ಸುಖ ಆಯ್ತು ನೀವು ಅನ್ಕುನ. ಎಣ್ಣೆ ಗಿಟ್ಟ ಇಪ್ಪೇರ ಅಕ್ಲು ಚೂರು ಜೆತ್ತುದೇರು. ಹಾ ಜೆತ್ತುದೇರು ಅಗ್ಲೇ ಇಲ್ಲಿದ್ದೆ ಅತ್ತ ಬುಕ ದೇವ್ರ ಪತಿಸ್ಬೇರ ಓಲ ಅನ್ನ ಜರ್ಪೊಡತಿ ಏರ್ನಟು ಅಲ್ಲ ಓಲ ಅನ್ನ ಜರ್ಪೊಡು ಬುಕ ಆಯ್ತಾ ದಿನ ಹೋದೆ ಇಗ್ಲೇ ದಾಯಿಂಚ ಮಾಲ್ಪಾರ್ ನಿಗ್ಲಿ ನಿಗ್ಲಿ ಸಾವು ನಿಗ್ಲೆ ಏನ್ ಲವ್ ಮಾಡ್ತಾನ ತಪ್ಪ ನಿಜವಾದ ನಾನು ಲವ್ ಮಾಡ್ತಾನ ತಪ್ಪ ಅಂತ ದೇವೇರ್ ನಾಟ್ಯ ಅಂತ ఉంది ಡೋಂಗಿ ಹಚ್ಚಿಂದು ಹ್ಮ್ ದಾಯಿಂಚ ಮಾಲ್ಪರಾಜಿ ಹ ದಾಯಿಂಚ ಕಥೆ ಐತೆ ಇನ್ನು ಸತ್ಯವನ್ನು. ಹಲೋ ಹಲೋ ಸೈತು ಬಾಯ್ಲನ್ನು ಬೇವಾರ್ತಿ ಬಿಟ್ನಲ್ಲಿ. ಹಲೋ. ಹಲೋ. ಬಾಯ್ ಜುವಿದ್ದೇನೆ. ಉಳ್ಳೆ. ಇನಿ ಇನಿ ಜ್ವರ ಉಂಟಾ ತನಿಖೆ ಜ್ವರ ಇತ್ತು ಅದ? ಆಯ್ತು ಹುಷಾರಿಜ್ಜಿ. ಹುಷಾರಿದ್ದಿ ನಿಕ್ಕಿಂದ ಈ ನಿಜವಾದ ಈ ನನ್ನ ಗ್ಯಾರಂಟಿ ಇನ್ನ ಅಪ್ಪ ತಿನ್ನ ಅಮ್ಮ ಎತ್ತಿರ ಏರು ಗುಟ್ಟಾಯಿನಾಗ್ಲಿ ಇತ್ತಿರ್ಲ ಈ ಗ್ಯಾರಂಟಿ ಇಲ್ಲ ಅಲ್ಲ ಬರ್ತೇನೆ ಸೋಮವಾರ ಬರ್ತೆ. ಹಾ ಸೋಮವಾರ ನಿನ್ನೆ ಇಲ್ಲಿಗೆ ಬರ್ಪೆ ತೂಕ ಈ ಉಪ ಆ ತುತಿ ಹಲೋ. ಹಾ ಪನ್ಲೆ.